ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಕ್ರಮಗಳು ನಡೆತೊಂದಿಪ್ಪುನ ಬೋಳಾರ ಹಳೆಕೋಟೆ ಶ್ರೀ ಮುಖ್ಯಪ್ರಾಣ ದೇವಸ್ಥಾನಡು ಐತರ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಿನ ಉದಿಪನಾಡು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರು ಆಶೀರ್ವಚನ ಕೊರಿಯರು. ಬೋಳಾರ ಹಳೆಕೋಟೆ ಶ್ರೀ ಮುಖ್ಯಪ್ರಾಣ ದೇವಸ್ಥಾನಡು ಬ್ರಹ್ಮಕಲಶದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಐತರ ಉದಿಪನಾಡು. ಬೋಳಾರ ಮಾರಿಯಮ್ಮ ದೇವಸ್ಥಾನದ ಮಾಜಿ ಆಡಳಿತ ಮುಕ್ತೇಸರು ಪ್ರವೀಣ್ ಶೇಟ್ ನಾಗವೇಕರ್ ಗುರ್ಕಾರ್ಮಿಳೆ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಇರುತ್ತದೆ. ಮಂಗಳದೇವಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರು ರಮಾನಾಥ ಹೆಗ್ಡೆ ಕಾರ್ಯಕ್ರಮವನ್ನು ಉದೀಪನ ಮಾಡಿದ್ದಾರೆ. ಹಳೆಕೋಟೆ ಶ್ರೀ ಮಾರಿಯಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತೇಸರು ತಾರನಾಥ ಶೆಟ್ಟಿ ಬೋಳಾರ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿದ್ದು ಪಾತೇರಿರು. ಒಂಜಿ ಕಾರ್ಯಕ್ರಮ ಎಂಚ ನಡಪುನು ಪನ್ಪನೆಗೆ ಸಾಕ್ಷಿ ಸುರುಕು ನಡತಿನ ಪುದೆಕಾನಿಕೆ ಯಾನು ಪನ್ಪೆ ಬಂದುಲೆ ನಿಜವಾದ ಇನಿತ ಪುದೆಕಾನಿಕೆ ಬತ್ತಿನೇಟೆ ನಂಗೆ ಗೊತ್ತಾಪ ನನ್ನ ಆಜಿದಿಂತ ನಮ್ಮ ಕಾರ್ಯ ದಾಲ ನಿರ್ವಿಘ್ನ ಆ ಒಂದು ನಡಪುನು ಪನ್ಪನೆಗೆ ಸಾಕ್ಷಿ ಇಂಥ ಈ ಹೊರೆಕಾನಿಕೆ ಅಂಚಾದ ಪುನಗ ಸುರುಕಾದು ಹೊರೆಕಾನಿಕೆಯನ್ನು ವ್ಯವಸ್ಥೆ ಮಂತ್ರಿಂಚಿನ ಮಾತಾ ಪದಾಧಿಕಾರಿಗಳು ಯಾನು ಅಕ್ಲಿ ಅಭಿನಂದನೆ ಕೊರೊಂದುಲ್ಲೆ ದಯಪಂಡ ಹಳೆಕೋಟೆ ಮುಖ್ಯಪ್ರಾಣ ದೇವಸ್ಥಾನ ಅಂಚನೆ ಹಳೆಕೋಟೆ ಮಾರಿಯಮ್ಮ ದೇವಸ್ಥಾನ ನಮ್ಮ ಒಂಜೆ ಹಳೆಕೋಟೆ ಉಲಾಯ್ಡುಪ್ಪುನಂಚಿನ ರಡ್ಡು ದೇವಸ್ಥಾನ ಅಂಚಾದಪ್ಪನಾಗ ಭಾರಿ ಮುಟ್ಟ ಸಂಬಂಧ ನಂಗುಂಡು. ಈ ಒಂಜಿ ಮುಖ್ಯಪ್ರಾಣನ ಬಗ್ಗೆ ವಾರೀತಿ ಮುಖ್ಯಪ್ರಾಣನ ಜಪಿಸಿದ ವಾರೀತಿ ನಂಗೆ ಮನುಷ್ಯಗೆ ಬರ್ಪುನ ಕಷ್ಟ ಆಯ್ತ ಬಗ್ಗೆ ನಂಗೆ ಉಪಕಾರ ಉಂಡು ಪನ್ಪುನ ಸ್ವಾಮೀಜಿಲಿ ಪಂಡ್ಯರು ಅಂಚಾದಪ್ಪನಾಗ ನಾನು ಜಾಸ್ತಿ ಪಾತೇರುಜಿ ನನ್ನ ಆಜಿ ದಿನ ಈ ಒಂಜಿ ಕಾರ್ಯಕ್ರಮ ಪೊರ್ಲು ನಡಪಡು ಮಾತಾ ಊರು ದಕ್ಕಲು ಭಕ್ತರು ಈ ಒಂಜಿ ನಮ್ಮ ಒಂಜಿ ಕಾರ್ಯಕ್ರಮ ಪಾಲು ಪಡೆದು ಒಂದೊಂದು ಯೋಗ ಬನಲಿ ಏರೆಗೆ ಬಂಡ ನವೀನ್ ಶೆಟ್ಟಿ ಅಂಚನೆ ಅಕ್ಕನ ಒಂಜಿ ವ್ಯವಸ್ಥಾಪನಾ ಸಮಿತಿದ ಮಂಡಳಿಗೆ ದಯಪಂಡ ಆ ಒಂಜಿ ಆ ಟೈಮಿಗೆ ಒಂಜಿ ಬ್ರಹ್ಮಕಲಶ ಆಪುಂಡು ಬಂಡ ಅಂಚಿನ ಯೋಗ ಏರೆಗೆಲ್ಲ ಬರ್ಪುಜಿ ಅಂಚಾದ ಪುನಗ ನವೀನ್ ಶೆಟ್ಟಿ ಬಕ್ಕಾಕಲ ತಂಡದಾಕ್ಲಿಗೆ ನಾನು ಸಾಷ್ಟಾಂಗವಾಗಿ ನಮಸ್ಕಾರ ಮಂತಂದುಲ್ಲೆ. ಒಡಿಯೂರು ಸ್ವಾಮೀಜಿರು ಆಶೀರ್ವಚನ ಕೊರಿಯರು. ಹೈಕ್ ಪಂಪೇರು ಹನುಮನ್ ಚಾಲೀಸನ್ನು ಒಂಜಿ ಉಂಡ್ಲಿಕ್ಕೆಂದು ಪೆರೆ ಸಾಧ್ಯತೆ ಉಂಡು. ಐನು ಓದಿಯರನೆಲ್ಲ ಶನಿ ಬಾಧಕು ಗುಳಿಜಿ ರಾಮ ಭಕ್ತರನ್ನು ಕಾಡಬೇಡ ಅಂತ ಪಂಡೇರು. ಒಂಜಿ ನಿಜಾರ್ಥೋಡು ಅಲ್ಪ ಆ ಶಕ್ತಿ ಉಂಡಿಗೆ ಅಲ್ಪ ಅಹಂಕಾರ ನೀರಾಯ ಹಿಡಿದ ಬಕ್ಕ ಎಡ್ಡೆ ಆಲಿಂಗನದ ಮಿತ್ರತ್ವ ಬುಳಿಂಡು ಎಂದು ಅಲ್ಪ ತಿರಿಪಾವೇರು. ನಿಜಾರ್ಥೋಡು ನಮ್ಮ ತೋಡು ಅಂದಾಂಡ ರಾಮ ಅಂತರ್ಗತ ಮುಖ್ಯಪ್ರಾಣ ಅಂತರ್ಗತ ರಾಮ ಅಂತ ಪಂಡೇರು. ಒಂಜನ್ನು ಬಿಡ್ದು ಒಂಜಿ ಉಪ್ಪೆರೆಗೆ ಸಾಧ್ಯತೆ ಇಜ್ಜಿ ರಾಮದೇವರಿಗೆ ರಥ ಏರಂದಿಕೆಂಡು ಹನುಮಂತನೇ ರಥ ಅಂತ ಪಂಡೇರು. ಎಡ್ಡೆ ಒಂಜಿ ಸಂದರ್ಭಡು ನಮ್ಮ ಮಾತ ಮುಲ್ಪ ಅಷ್ಟಬಂಧ ಬ್ರಹ್ಮಕಲಶ ಅಂದು ಮಾತ ಆಪನಂಚಿನ ಎಡ್ಡೆ ಪರ್ವಕಾಲ ಈ ಸಮಯಡು ರಾಮನವಮಿ ಹಿಡ್ದೆ ಎಂದು ಆರಂಭ ಹಾಪುಂಡು ವಿಶೇಷವಾದ ಅಷ್ಟಬಂಧ ಅಂದು ಪಣ್ಣಗ ಒಂಜಿ 3 ಗಂಟೆದ ಪ್ರವಚನ ಕುರುಳಿ ಆಯ್ತ ಬಗೆಟ್ಟಿ ಅನ್ ಪಾತೆರು ಜಾ ದ್ರವ್ಯಗಳು ಎಂಚ ಸೇರುಡು ದಾಯ ಸೇರುಡು ಪಾಣಿಪೀಠಗೂ ಅವು ಎಂಚ ಆ ಮೂರ್ತಿಗಳೇನ ಸೇರ್ಪಾಬೇರೆ ಆಯ್ತಾ ಬಂಧ ಒಯ್ದು ತಯಾರು ಮಲ್ಪಣೆ ನೇನು ಮಾತ ನಿರ್ಣಯಗಳುಲ್ಲ ಅವು ಶಾಸ್ತ್ರೀಯವಾಯನೆ ಕೆಲವು ತಂತ್ರಾಗಮ ಶಾಸ್ತ್ರಡು ಬರ್ಪಿಂಚು ಸಂಗತಿಗಳುಲ್ಲ ಐಟ್ ಪಣ್ಪೇರೆ ಈ ಬಂದ ಆ ಸೇರ್ಪವನಂಚಿನ ವಿಷಯದಾದ ಅಂದಿಕೆಂಡ 16 ವರ್ಷಗೊರ ತೂಪೆರಿಗೆ ಎಂಚಾಂಡು ದಾನೆ ಅಂಡದ್ದು ತೂಪೆರಿಗೆ ಅಪ್ಪಗ ಆ ಸಮಯಡು ಸರೀಜಿನ ಪುನರಪಿ ಅಷ್ಟಬಂಧ ಪಾಡ್ನಂಚಿನ ಸಮಯ ಆ ಒಂಜಿ ಅಂಟಿಗೆ ಸಮಯ ಆತೆ ವರ್ಷ. ಪಾಂಡೇಶ್ವರ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಸುರೇಶ್ ತಲ್ಲವಿಕ ಬೋಳಾರ ಜುಮ್ಮಪಳ್ಳಿದ ಮುಕ್ತಿ ಮೌಲಾನಾ ಇಲಿಯಾಸ್ ಬಕಾವಿ ಪಾಲಿಕೆ ಸದಸ್ಯರು ಕವಿತಾ ವಾಸು ಕದ್ರಿ ಮಲ್ಲಿಕಾ ಕಲಾವೃಂದದ ಸುಧಾಕರ್ ರಾವ್ ಪೇಜಾವರ ಮತ್ತು ಶ್ರೀಮತಿ ದೀಪಾ ಪಾಲ್ದೆ ತಂದಿರು.